enak podium. Bisa podium dulu lah. Bisa benda. Itu mullagiri betul podi. Oh, yan. Nampak mana? Hai dulu. Nah, foto podi. Ini alta. Dulu. Hey. Becca podi gratis. ಕೋಡಿಗೆ ಕಟ್ಟಿಸುವುದು 50 ರೂಪಾಯಿ. ಪೋಡಿನ ಕೆರ್ದಿದ್ರೆ ಒಂದು ದಿಸ್ ಇಸ್ ಪೋಡಿ ಕಳೆದ ಬಾರಿಸೋಕೆ ಡ್ಯಾನ್ಸ್ ಬಂದಿತ್ತೇರು ಅವು ರೆಕಾರ್ಡ್ ಬಂದಿತ್ತೆ ಅಂದು ಎప్పుడు ನಲಿಪಲೆ ರೀಲ್ಸ್ ಮಾಡುವೆ ನಮಸ್ಕಾರ ದಿಸ್ ಇಸ್ ಪುನಃ ಕೊಡಿದೀವಿ ಅಂತ ಹೇಳಿ This is Vinay from. My name is Sri. I am good boy. Yes, come on. I am from Uganda. I am from Jharkhand. I am from Nelamangala. Our friends are coming to YouTube. We are crazy boys in Somandarka is Chinna Mandar. ತೆಂಗುಲು ಮುಲ್ಲಂಗಿರಿ ಬೆಟ್ಟಾಡುಲ್ಲ ಪೋಡಿದಿನ ಒಂದು ಕಾಸ್ಕೋರಿಯಾ ಪೋಡಿ ಕೋಡಿಗೆ ಕಟ್ಟಿಸುವುದು 100 ರೂಪಾಯಿ. ನೋಚಾ ತೆಂಗು ಪೋಡಿಲ್ಲ ಒಂದು ಎಡ್ಡಾಯ್ನ ರೆಡಿ 1 2 3 ಹೂ ಅಂದು ಆ ದಿನ ಹೂ ಅಂದು ಈ ದಿನ ಅಮಟೆ